ॐ या देवी संस्थिता नमस्तस्यै देवताभ्यो नमः। ओम श्रीया देवी सर्वभूतेषु स्थितरूपेण संस्थिता नमस्तस्यै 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 नमो नमः। या देवी सर्वभूतेषु मन्त्ररूपेण संस्थिता नमस्पेण संस्थिता नमस्तस्यै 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 नमो नमः। या देवी सर्वभूतेषु कान्तिरूपेण संस्थिता नमस्तस्यै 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 नमो नमः। या देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः। या देवी सर्वभूतेषु लक्ष्मीरूपेण संस्थिता नमस्तस्यै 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 नमो नमः। मनसो विष्णुं देवताभ्यो नमः। ನಂಬಿಕೆ ನಮಗ್ ನಮ್ಮ ಮಾತ ಪತ್ತಬ್ಬ ಜೋಕುಲ ಬಂಜಿಡು ಬತ್ತಿನ ಚಿತ್ರ ಜೋಕುಲಂದ ಆಡಲ ಜಾತಿ ಭೇದ ಮತನು ಮರೆತದೆ ದೇವರನ ಸಾಣಿತ್ಯಡೆಂಕುಲು ಮಾತಿರ್ಲ ಒಂಜೇ ಪನ್ಪುನ ಚಿತ್ರ ಭಾವನೆ ಒಂದು ಈ ಮನ್ನಗೆ ಬತ್ತದೆ ಮಾಡೂರದ ಪುಣ್ಯದ ಮನಡೊಪ್ಪಿನ ಚಿತ್ರ ಅಪ್ಪೆ ಜಗನ್ಮಾತ ವನದುರ್ಗಾ ದೇವಿನ ಪುಣ್ಯದ ನಡೆ ಆ ಅಯ್ಯಪ್ಪ ಸ್ವಾಮಿ ದೇವರ ಪುಣ್ಯದ ನಡೆಟ್ ವರ್ಷಾವಧಿ ಮತ್ತೊಂದು ವರ್ಪಿನ ಚಿತ್ರ ವರಮಹಾಲಕ್ಷ್ಮಿ ದೇವರ ರಥಾಚರಣೆದ ಪುಣ್ಯ ಪರ್ವಕಾಲ ಕಡೇ ಕಾಲಡು ನಮ್ಮ ಭಕ್ತಿಡು ದೇವರ ಪ್ರಾರ್ಥನೆ ಮಲ್ತನೊಳಗೆ ಎಂಚಾಂದಿ ಕೇಳಂದಾಂಡ ಸೂರ್ಯದೇವರು ನಡುನೆತ್ತಿಗೆ ಬರ್ಪಿಂಚಿತ್ರ ಪೊರ್ತುಕಾಲ ಆ ಪರಮಾತ್ಮನ ಪುಣ್ಯ ಸಾನ್ನಿಧ್ಯ ಚಿತ್ರ ವೈಕುಂಠ ವಾಸಡೆ ಆ ಪದ್ರಾಡದ ಗಂಟೆಗೆ ಮಹಾಪೂಜಾಪುರ ಚಿತ್ರ ಪೊರ್ತುಗಳಿಗೆ ಆ ದೇವಿ ಜಗನ್ಮಾತೆ ಗಂಡನೆ ಉಡಿದಿ ಪುರಂಚಿತ್ರ ಸಂದರ್ಭಡೆ ಸರ್ವ ರೀತಿಲ್ಲ ದೇವರನ ಮಿತ್ತು ಭಯ ಬೋಡು ಆ ಭಕ್ತಿ ಬೋಡು ಬಂದ ಚಿತ್ರ ವಿಚಾರಣದಿ ಒಂದು ಇಣಿತಾದ ದಿನಕ್ಕೂ ಆ ದೇವರನ ಸಾನ್ನಿಧ್ಯದ ಮಂಡಲ ಮುಖಾಂತರವಾದ ದೀಪ ಮಧ್ಯಡಪ್ಪ ಜಗನ್ಮಾತೆ ಮಹಾಲಕ್ಷ್ಮಿನ ಸ್ತುತಿ ಮಲ್ತೊಂದು ಮತ್ತಿನ ಚಿತ್ರ ಪುಣ್ಯ ಬರುವ ಕಾಲ ಆ ದೇವರನ ಪೂಜೆ ಏತು ವಿದಟ ಅರ್ಪಿತಾಪುನಂದು ಕೆಂಡ 14 ರೂಪಡು ಪೂಜೆ ಅರ್ಪಿತಾಪುಂಡು ಎಂಚಾಂದಕ್ಕೆ ಎನ್ನಗ ಪಂಚೋಪಚಾರ ಷೋಡಶೋಪಚಾರ ಸರ್ವೋಪಚಾರ ಮನೋಪಚಾರ ಭಕ್ತೋಪಚಾರ ಪನ್ಪಿಂಚಿತ್ರ ಪೂಜೆ ಆ 15ನೇ ಪೂಜೆ ಒಂದಕ್ಕೆ ಎನ್ನಗ ಆ ಅಪ್ಪ ಜಗನ್ಮಾತೆಗೆ ನಮ್ಮ ಬೆಳಗೈನ ಚಿತ್ರ ನಾನಾ ತರದ ಮಹಾಮಂಗಳ ಆರತಿಗೆ ಆ 14ನೇ ಪೂಜೆ ಒಂದಕ್ಕೆ ಎನ್ನಗ ನಿಖಲ ಕೈಟಿ ಕೊರ್ನನ್ ಚಿತ್ರ ಒಂಜಿತುಂಡು ಅಕ್ಷತೆ ಅಣಲ ರಡ್ಡು ಕೈನ ಒತ್ತಪ್ಪ ಮಲ್ಪ ಒಂದು 10 ಬೆರಳಿನ ಒತ್ತಪ್ಪ ಮಲ್ತದೆ ಆ ದೇವರನ ಸಾನ್ನಿಧ್ಯ ನಮ್ಮ ಭಕ್ತಿಡು ಶ್ರದ್ಧೆಡು ನಂಬಿಕೆಡು ಉಡಲು ದಿಂಜಿದ ಪ್ರಾರ್ಥನೆ ಮಲ್ತಂದಾಂಡ ಐಕ ಖಂಡಿತವಾದ್ರ ನಮಗ ಅಪ್ಪ ಅನುಗ್ರಹ ಮಲ್ಪೇರು ಬಂದು ಚಿತ್ರ ನಂಬಿಕೆ ನಮ್ಮ ಕಲಿಯುಗದ ಪುಣ್ಯ ಪುರುಷನ ಅಂಡಲ ಆ ವರ್ಮಲೋಕದ ಒಡೆ ಸತ್ಯಾನದೇವರನ ಜಗನ್ಮಾತೆಗೆ ಅಪ್ಪ ಲಕ್ಷ್ಮೀದೇವಿ ಆ ಪೂಜೆನ ಮಲ್ತಂದಾಂಡ ಐತ ಪುಣ್ಯದ ಫಲ ಆ ಖಂಡಿತವಾದ್ರ ನಮಗ ಅನುಗ್ರಹನ ಮಲ್ಪಾದ ಕೊರ್ಪೆರಿಗೆ ಅವೇ ರೀತಿ ನಮ್ಮ ಮಾತೆಲ್ಲ ಹಿತದ ಮಲ್ಪಿನ ಚಿತ್ರ ಪ್ರಾರ್ಥನೆಗೆ ಅಪ್ಪ ಜಗನ್ಮಾತೆ ಅಭಯ ಅಸ್ಥಳ ಒಂದು ನಮಗ ಅನುಗ್ರಹದ ಪ್ರಸಾದನ ಕೊರಡು ಪನ್ಪುನ್ ಚಿತ್ರ ವಿಚಾರ ನಮ್ಮ ಬುಟ್ಟಿನ ಚಿತ್ರ ಬುಡ್ತುಗಳಿಗೆ ಜನ್ಮ ನಕ್ಷತ್ರಡೆ ಜನ್ಮ ಜಾತಕಡೆ ಗ್ರಹಾಚಾರಡೆ ಸಂಧಿ ಕಂಟಕಡೆ ರಾವು ದೇಶಟ್ಟು ದಶಭಕ್ತಿ ಕಾಲಡೆ ಬಾಧಿಪುನ ಚಿತ್ರ ಸರ್ವತ್ರ ಕಷ್ಟೊಳಿತಂದಾಂಡಲ ಆ ದೇವರವೇನ ಪರಿಹಾರ ಮಲ್ಪಾದ ಕೊರಡು ಇನ್ನು ನಿಗಲ 101 ರೂಪಾಯಿದ ಕಾಣಿಕೆನ ಕಟ್ಟದೆ ಆ ಅಪ್ಪೆಗೆ ಪೂಜೆನ ಮಲ್ಪೊಡು ನಾಂಡ ನಿಗಲ ಕಾಸುಂಡು ಬಂದ್ಪುನ ಚಿತ್ರ ವಿಚಾರತ್ತೆ ಆ ಗೇನನ್ನು ಬುದ್ಧಿನ ಅಪ್ಪೆ ಕೊರಡಿಗೆ ಆ ಭಕ್ತಿ ತಿಂದಾಂಡ ಮಾತ್ರ ಅಲ್ಪ ಶಕ್ತಿ ಬುದ್ಧಿಯಾದ ಆ ಒಂದು ಬರ್ಪಿನಿ ಅವೇ ರೀತಿಡ ಮಂಡಲ ಮುಖಾಂತರವಾದ ಅಪ್ಪ ಜಗನ್ಮಾತೆಗೆ ನಿಗಲ ಮಾತಿರ್ಲ ಪೂಜೆನ ಸಂದೇಹಿತ ಮಲ್ಲರು ವಾ ಸಂಕಲ್ಪ ವಾ ಇಚ್ಛೆನದೀದ ದೇವಿಗೆ ಪೂಜೆನ ಸಮರ್ಪಣೆ ಮಲ್ಲರ ಐತ ಪರಿಪೂರ್ಣವಾದ ಚಿತ್ರ ಫಲನು ನಮಗ ಮಾತಿರಗಳ ಅಪ್ಪೆ ಅನುಗ್ರಹಣ ಮಲ್ಪಾದ ಕುಡಿದು ಆ ಅಪ್ಪೆನ ಕೆಕ್ಕೆಲ್ಲ ಕರಿಮಣಿ ವಾ ರೀತಿಯ ಶೋಭಿಶೋಮದುಂಡ ಅವೇ ರೀತಿಯ ನಿಗಲ ದೀರ್ಘ ಸುಮಂಗಲಾದ ಬದುಕೆರ ಬೋಡಾಪುರಂ ಚಿತ್ತನ ಕೆಕ್ಕಿಲ್ಲ ಕರಿಮಣಿ ಕೈತ ಕಾಜಿ ಕಾಡ್ದ ಕಾರಂಗಿಲ್ಲ ಮುಂಕದ ಮುತ್ತೇಶನ ಬರಿತದೆ ದೀರ್ಘ ಸುಮಂಗಲಾದ ಬದುಕದ ಬಾಳದ ಚಿತ್ರನ ಯೋಗ ಸತಿಕ್ ಪತಿ ಪತಿಕ್ ಸತಿ ಪೊರ್ಲೋಡು ಹೊಂದಾಣಿಕೆಯಾದ ಇತ್ತೊಂದು ಎಲ್ಲೆ ಪ್ರಾಯದ ಜೋಕುಲನ್ನಾಣದ ಕಲ್ಪನಂಚಿತ್ತನ ವಿದ್ಯೆಗೆ ಆ ಅಪ್ಪ ಜಗನ್ಮಾತೆಯ ಸರಸ್ವತಿ ಮಾತೆಯಾದ ಜ್ಞಾನವನ್ನು ವೃದ್ಧಿ ಮಲ್ಪಾದ ಕೊಡುದು ಈ ಸಮಾಜದ ಗಣ್ಯ ವ್ಯಕ್ತಿಯಾದ ಬದುಕದ ಬಾಳುವನಂಚಿತ್ರ ಯೋಗ ನಮ್ಮ ಜೀವನದ ದಾದಾಂಡಲ ಮಾನ ಪ್ರಾಣಗೂ ಕುಂದುಕೊರತೆ ಬರ್ಪುಣಂದಿತ್ತಂದಾಂಡ ಆ ಅಪ್ಪ ಜಗನ್ಮಾತವೇನ ತಟ್ಟಬಾರಾದ ಕೊಡುದು ಸರ್ವ ರೀತಿಲ್ಲ ಬೋಡು ಬೋಡಾಪನಂಚಿತ್ರ ಉದ್ಯೋಗಡು ನಿಖಲ್ ನಿಖಲ ಮಲ್ಪಿಂಚಿತ್ರ ವೃತ್ತಿ ಉದ್ಯೋಗ ವ್ಯಾಪಾರ ವ್ಯವಹಾರಡೆ 10ಕ್ಕೆ 14 14ಕ್ಕೆ 100 100ಕ್ಕೆ 1000 ಬನದ ಉತ್ಪತ್ತ ಸಾಧಿನ ಅನುಗ್ರಹಣ ಮಲ್ಪಾದ ಕೊಡುದು ಇಳಿತಾದ ದಿನಕ್ಕೆ ಈ ಮಣ್ಣಿಗೆ ಬತ್ತದೆ ಮಾಡುವುದ ಪುಣ್ಯದ ಮಣ್ಣಿಗೆ ಪೋಯಿನಂದಿಗೆ ಆ ದೇವರನ ಸಾನ್ನಿಧ್ಯಕ್ಕೆ ಪೂಜೆಯ ಸಂದೇಹಿತ ಮಲ್ತಿನಂದಿಗೆ ಆಯ್ತ ಫಲುಣಿಂಗ್ಲಿಗೆ ದೇವರ ಕೊರ್ನಲಂದಿಗೆ ಅಂತ ಮನಪಾದ ಕೊಡುದು ನಮಕ್ ಮಾತಿರಗಿಲ್ಲ ಆ ದೇವರ ಬ್ರಹ್ಮೆ ಪುಟ್ಟುನಗೆ ಈ ಭೂಮಿದ ಮಿತ್ತ ಏಪಮುಟ್ಟ ಆಯುಷ್ಣ ಬರೆದೇರ ಆಣಿಮುಟ್ಟ ಬುರ್ಲುಡು ಬದುಕದ ಬಾಳೊಂದು ಒರಿಯಕೊರಿ ಪ್ರೀತಿ ವಿಶ್ವಾಸರು ಜೀವನ ಮಲ್ಪಂಚಿತ್ತನ ಯೋಗನು ಭಾಗ್ಯನು ಶಕ್ತಿನ ಆ ಅಪ್ಪೆ ನಮ್ಮ ಪಾಲಿಗೆ ಅನುಗ್ರಹಣ ಮಲ್ಪಾದಿ ಕೊಡುದು ನಮ್ಮ ದುಂಬುಡು ಪೋನಗ ಬಿರೋಡು ನೆರಳುವ ರೀತಿಯ ಬರ್ಪುಣ ಅವೇ ರೀತಿಯ ದೇವರು ನಮ್ಮನ್ನು ನೆರಳಾದಂತ ರಕ್ಷಣೆ ಮತ್ತೆ ಕಾಪಾಡದ ಕೊರಡೆ ಆ ಗುಂಡದ ಉಲಯದ ನಂದಾದೀಪ ಆ ರೀತಿಯ ಬೆಳಗಂದುಂಡ ಅವೇ ರೀತಿಯ ನಮ್ಮ ಜೀವನದ ಅಪ್ಪೆ ನಂದಾದೀಪದ ಬಲುಪಾದ ಬಂದುದು ಸರ್ವತ್ರ ಕಷ್ಟನ ಪೂರ ದೆತ್ತೆ ಕಳೆದು ಜೀವನದ ಕತ್ತಲದ ಸಾಧನೆ ಬರ್ಕೊಂಡಿತ್ತುಂದಾಂಡ ಆ ಕತ್ತಲದ ಸಾಧನೆ ಕಳೆದು ಆ ಬೊಲ್ಪುದ ಸಾಧನೆ ನಮಕ್ ಮಾತೆಗಳ ಜಗನ್ಮಾತೆ ದೇವಿ ಮಹಾಲಕ್ಷ್ಮಿ ಅನುಗ್ರಹಣ ಮಲ್ಪಾದ ಕೊರಡು ಬಂಡದು ನಮ್ಮ ಮಾತಾ ದೇವಿನ ಸಾನ್ನಿಧ್ಯಡೆ ತರಿಣು ತಗ್ಗಾದು ಬೆರಿಣು ಬಗ್ಗಾದು ಈಗಲ ಮನಸ್ಸದ ಇಷ್ಟಾರ್ಥನ ದೇವರ ಪ್ರಾರ್ಥನೆ ಮಲ್ತನಲ್ಪ ಅಪ್ಪ ಜಗನ್ಮಾತೆ ಆ ನಾಲ್ಕು ಕೈಟು ಆ ರೀತಿ ನಮಕ್ ಅಭಯ ಅಸ್ತವನ್ಪುರ ಚಿತ್ರ ಅನುಗ್ರಹದ ಪ್ರಸಾದನ ಕೊಡ್ತೇರ ಅವಿತ ಪರಿಪೂರ್ಣವಾನ ಚಿತ್ರ ಬಲನು ಆ ದೇವಿ ಜಗನ್ಮಾತೆ ನಮ್ಮ ಪಾಲಿಗೆ ಅನುಗ್ರಹ ಮಲ್ತು ಕೊರಡು ಬಂಡದು ಆ ದೇವಿನ ಸಾನ್ನಿಧ್ಯಡ ಮಲ್ಪಿನ ಚಿತ್ರ ಭಕ್ತ ಪ್ರಾರ್ಥನೆ. ಓಂ ಶಿವದಾಭ್ಯೋ ನಮಃ. ದೇವರ ವಾದಾವರಣಕ್ಕೆ ಗೋವಿಂದಾನಿ ಗೋವಿಂದ. ಓಂ ಶ್ರೀ ಮಹಾಲಕ್ಷ್ಮೀ ದೇವರ ವಾದಾವರಣಕ್ಕೆ ಗೋವಿಂದಾನಿ ಗೋವಿಂದ. ಓಂ ಶಿವದಾಭ್ಯೋ ನಮಃ. ದೇವದಾಭ್ಯೋ ನಮಃ.